ಹಾಯ್ ಮಾತಿರೆಗ್ಲ ಇಂಚಲ್ಲರು ಹುಷಾರುಳ್ಳರ್ ಪಂದು ಎನ್ನುವೆ ನಿಕ್ಲಿತ್ತಿತ್ತು ಒಂದಿತ್ತಿನ ವೀಡಿಯೋ ಇಷ್ಟ ಆಂಡ್ ಸಬ್ಸ್ಕ್ರೈಬ್ ಮಂತದ ಲೈಕ್ ಕೊರ್ಲೆ ಬೊಕ್ಕ ಕಾಮೆಂಟ್ ಮನ್ಪುಲೆ ಇಂಚಾತಿನ ವೀಡಿಯೋ ಪೂಜೆ ಇಂಚ ಉಂಟು ಪಂದು ಬೊಕ್ಕ ಈ ವೀಡಿಯೋ ಮನ್ಪುನ ಕಾರಣದಾದ ಪಂಡ ಎನ್ನ ಹಸ್ಬೆಂಡ್ನ ಅನ್ನೆ ಇಲ್ಲು ಕಟ್ಟೊಂದುಲ್ಲೆರ್ ಉಲ್ಲೆರ್. ಸೊ ಅಂಚಾದ್ ಕೆಸರು ಕಲ್ಲು ಪಾಡ್ನ ಪೂಜೆ ಮಂತೊಂದುಲ್ಲೆರ್. ಅಂಚ ವೀಡಿಯೋ ದೆತ್ತೊಂದುಲ್ಲೆ.
Pop jadi. ఏనది రైతుకి ఏనా కింకి ఏమన్నా మొబైల్
اللي قلنا لا كذا يجي عامل بس Nanti